ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮತ್ತು ಎಂಜೋಲ್ಲರು ಸೌಖ್ಯವುಳ್ಳರು ನಿನ್ನೆ ಇನಿ ವಿಶೇಷದ ಅಲಜ್ಜಿ ಕೋರಿ ಸುಕ್ಕ ಮಲ್ಕೊಡೋಂಗಿಲ್ಲ ಕಜಿಪು ಕಡೆದು ಇದು ಒತ್ತೀನಿ ಹೊರ ಕರೆಂಟ್ ಹೋಗ್ಬಿಡತ್ತೆ ಅಂಚ ಕಡೆದು ಬುರದಿ ಇದು ಒತ್ತೆ ನಾನತ್ತೆ ಇಕ್ಲೆ ಕೊಂಚ ವಿಷಯ ಗೊತ್ತುಂಡೆ ಕೋಡೊಂಜಿ ಮಲ್ಲ ಇಂಚಿನ ಮನ್ಪುನು ಪ್ರಸಂಗ ಆಟದ ಪ್ರಸಂಗ ಅತ್ತ ಎನ್ನನೆ ಪ್ರಸಂಗ ದಾದವನ್ನ ಅತ್ತಿ ಉಮೀಲು ಗೊಂಜಿ ಏತು ಶಕ್ತಿಂಡದೆ ಕಾಯಿ ಒಂಜಿ ಉಮೀಲು ಕೆರ್ರಬೋದು ಎನ್ನ ಕೈ ಪೂರ ಎಂಚಿನ ಆತನ ಗೊತ್ತುಂಡೆ ಕೈಯೇ ಒಂದು ಇಜ್ಜಿ ಮೊಬೈಲ್ ಪತ್ತರ ಒಂದು ಇಜ್ಜಿ ಫುಲ್ಲು ಗಾಯ ಆತಂಡೆ ನಿಕ್ಲೆಗೆ ಶಾಖ ಒಂದುಂಡೆ ಮೊಲ್ಲದ ಪಾತೇರು ಒಲ್ಲುಂಡು ಉಮೀಲ್ ಪನ್ಪಲ್ ಕೈ ಗಾಯ ಆತನ ಪನ್ಪಲ್ ದಾಲಜ್ಜಿ ರಾತ್ರಿ ರಡ್ಡರ ಗಂಟೆಪ್ಪ ಉಮೀಲ್ ಕೆರ್ರಬಹುದು ಫ್ಯಾನ್ಗೆ ಕೈ ಬಾರ್ನೆ ಪ್ರಸಂಗ ಅದೇ ಫ್ಯಾನ್ಗೆ ಕೈ ಬಾರ್ದು ಫ್ಯಾನ್ ಫಾಸ್ಟ್ ಇತ್ತಲ್ಲ ಕೈ ಬಾರ್ದು ಫ್ಯಾನ್ ಉಮೀಲ್ ಕೆರ್ರೆ ಹೋತೀನಿ ರಾತ್ರಿ ಐತೆ ಡಿಮ್ ಲೈಟ್ ಇಟ್ಟು ಗೊತ್ತಾಗ್ತದೆ ಪೋಯಿನಿ ಕೈ ಬಾರ್ನಿ ಕೈನ ಕಟ್ಟು ಮಲ್ತೀನಿ ಯಾವ ಒರಿದಿನ್ನೇ ಮಲ್ಲ ಒಂಜಿ ಗಲಿಗೆ ಅದು ಕಣ್ಣುಗಳದು ರೂಪೆ ರೂಮ್ ತಿರ್ಗೊಂದುಂಡು ಇಡೀ ಪ್ರಪಂಚ ತಿರ್ಗಿಲಕ್ಕ ಮಂಚ ಬೊಕ್ಕ ಬಂತೆ ಒಂದು ಜನ ಕುಳಿತು ಒಂದು ಸ್ಟೋರಿ ಪನ್ಯಾರೆ ಹಾಕಿಸಿ ಬೇಡಗೆ ಮುಂಚಿ ಒಂಜಿ ಮುಷ್ಟಿ ಒಂಜಿ 4 ಕುತ್ತೆ ಮುಂಚಿ ಒಕ್ಕ ಲವಂಗ ಏಲಕ್ಕಿ ರಡ್ಡು ಪಾಡ್ದೆ ಎರಡು ಏಲಕ್ಕಿ ಮೆತ್ತೆ ಸಾಸಿವೆ ಕೊತ್ತಂಬರಿ ಜೀರಿಗೆ ಒಂಜಿ ಚಮಚ ಕೊತ್ತಂಬರಿ ರಡ್ಡು ಮುಷ್ಟಿ ಪಾಡ್ದೆ ಚಕ್ಕೆ ಕರಿಬೇವು ಸೊಪ್ಪು ಬ್ಲ್ಯಾಕ್ ಪೆಪ್ಪರ್ ಕರಿಮೆಣಸು ಸೋಂಪು ಕಾಳು ಅರಿಶಿನ ಮಂಜಲ್ ಪುಡಿ
ದಾದ ಆವಿಡ ಪೋ ಇತ್ತ ತಿಂಡಿ ಜನ ಅವಳು ಕೊಕ್ಕ ಕುಡದಾದ ಓಕೆ ಇನ್ನಿತ ಲಾಗ್ನಿಕ್ಲೆಗೆ ಇಷ್ಟ ಆದ ಪುಂದೇನು ಮೇನ್ ಮಾತೆರೆಗಿಲ್ಲ ಮಾತೆಲ್ಲ ಲೈಕ್ ಮಲ್ಪಲಿ ಏರ್ಪುರ ಹೊಸತ್ತಿಯನ್ನು ಈ ವಿಡಿಯೋ ತೂಂದುಲ್ಲಾರ ಮಾತೆರ್ಲ ಫಸ್ಟ್ ಸಬ್ಸ್ಕ್ರೈಬರಲ್ಲಿ ನಿಕ್ಲೆಗೆ ಅಂತ ಇಷ್ಟ ಅಂಡ ಲೈಕ್ ಕೊರಲಿ ಮಸ್ತ್ ಇಷ್ಟ ಅಂಡ ಶೇರ್ ಮಲ್ಪಲಿ ಓಕೆ ಇಂಚೆನೆ ಮೋಕೆ ಮಲ್ಪಲಿ ಓಕೆ ಬಾಯ್ ನನ್ನ ಎಲ್ಲದೆಲ್ಲ ಆಗಿಡ್ತಿಕ್ಕ ಓಕೆ ಬಾಯ್ ಟಾಟಾ